ಫ್ರೆಂಡ್ಸ್ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತೆರೆಗಿಲ್ಲ ಸ್ವಾಗತ. ಇನಿ ನಮ್ಮ ಮಲ್ಪನ ರೆಸಿಪಿ ದಾರಪ್ರೆ ಉಪ್ಪು ಕರಿ. ಮಸ್ತ್ ಸಿಂಪಲ್ ರೆಸಿಪಿ. ಬಲೆ ದಾರಪ್ರೆ ಉಪ್ಪು ಕರಿ ಎಂಚ ಮಲ್ಪನೆ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಫಸ್ಟ್ ದಾರಪ್ರೆದ ಪಿದೈದ ದಾರೆ ದೆಪ್ಪೊಡು ತುಲೆ ದಾರೆ ಪಂಡ ಅಂದು ನಮ್ಮ ಮುಲ್ಪ ರಡ್ಡ್ ದಾರಪ್ರೆದ ದಾರೆ ದೆತ್ತದು ಕ್ಲೀನ್ ಮಲ್ತು ದೀತ ನಾನ ದಾರಪ್ರೆ ಕಟ್ ಮಲ್ಪೊಡು. ಕಟ್ ಮಲ್ತದು ರೆಡಿಯಾಂಡ್ ನನಬೊಡೈನ ಇಂಗ್ರೀಡಿಯೆಂಟ್ಸ್ ರಡ್ಡ್ ಪೌತ್ನ ಮುಂಚಿ ದಾಸ್ಮಿ ಬೆಳ್ಳುಳ್ಳಿ ಬೊಕ್ಕ ಬೇವು ಸೊಪ್ಪು. ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದ ಒಂಜಿ ಪಾತ್ರ ದೀತ್ ಆಯಿಲ್ ಪಾಡ್ಗ ಆಯಿಲ್ ಕೊದಿಯೊಂದುಪ್ಪುನಗ ಬೆಳ್ಳುಳ್ಳಿ ಗುದ್ದುದು ಪಾಡ್ಗ दास्मी पाड्गा बेवु सोप्पु नाना पौतुನ ಮುಂಚಿ ಕಟ್ ಮಾಡಿದ್ದು ಪಾರ್ದು ಚೂರು ಮಿಕ್ಸ್ ಮಲ್ಪೊಡು. ನಾನನೆಕ್ ಕಟ್ ಮಲ್ದನ ದಾರಪ್ರೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ. ನಾನ ಮುಚ್ಚಿದು 7 to 10 minutes ಕುಕ್ ಆವಡು. ಟೆನ್ ಮಿನಿಟ್ಸ್ ಕರಿದು ಓಪನ್ ಮಲ್ಪುಗ. ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನಾನ ಪಾಡಡಾಯಿನೆ ಪಿರೈನ ತಾರೈ. ಇಂದುವರ ಮಿಕ್ಸ್ ಮಲ್ತಿಂಡ ದಾರಪ್ರೆ ಉಪ್ಪು ಕರಿ ರೆಡಿ. ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ.